Brahmakalasha ದೈವಸ್ಥಾನಡು ಅಂದ್ ಪದ್ರಾಡು ದೇವಸ್ಥಾನಡು ದೈವಸ್ಥಾನಡು ಆವಡೆ ಅಂದ್ ಪದ್ರಾಡು ವರ್ಷವರನೆ ಆವಡೊಂದು ದಾಲ ಇಜ್ಜಿಗೆ ತೆರಿನಕುಲು ಅನ್ಪನೆ ಅಂದ್ ಅವುಲು ಶಿಥಿಲಾವಸ್ಥೆಗೆ ಬತ್ತಂಡ ಬತ್ತಂಡ ದಾಲ ನ್ಯೂನ್ಯತೆ ಇತ್ತಂಡ ಆ ಸಂದರ್ಭಡು ಮಾತ್ರ ಮಲ್ಪೊಡು ಒಂದು ಒಂಜಿ ಯಾನೇರ ತೆರಿನಕುಲು ಉಂಡು ಅಂಕ ಐತ ಬಗ್ಗೆ ಗೊತ್ತುಜ್ಜಿ ಅವು ಅಂಚಂಡ ಮಾತ್ರ ಮಲ್ಪೆರೆ ಶಿಥಿಲಾವಸ್ಥೆ ಬೊಕ್ಕ ದೈವದ ಅಡಿ ಅಂಗನಡು ಒಂಜಿ ಕ್ರಮ ಉಂಡು ಮೂಲು ಉಂಡಜ್ಜೆ ಗೊತ್ತುಜ್ಜಿ ವರ್ಷ ವರ್ಷ ತಂಬಿಲ ಕೊರಂಡ ಪದ್ರಾಡು ವರ್ಷಕ್ಕೊಂಜಿ ನೇಮ ಆವಡಂದ ಕಡೆ ಅಂದ್ ವರ್ಷ ವರ್ಷ ನೇಮ ಆನಂದ ಪದ್ರಾಡು ವರ್ಷಗೊರ ಧರ್ಮ ನೇಮ ಕೊರಡು ಧರ್ಮ ನೇಮ ಕೊರಡು ಕೆಲವು ಕಡೆ ಐಕ್ ಪೈಚಿಲ್ ನೇಮ ಪಣ್ಪೇರು ಅಂದ್. ಪೆತ ಪೆತ ರೀತಿಯ ಕ್ರಮ ಕೊಲ್ಲುಂಡು ಅಂಚ ಒಂದು ಪದ್ರಾಡು ವರ್ಷೊಗರ ಅಂದ್. ಕುಡರಂಜಿ ಚೈತನ್ಯ ಚೈತನ್ಯ ಜಿಂಜಾವನಂಚಿತ್ತಿನ ಜಿಂಜಾವನಂಚಿತ್ತ ಅವು ಅಪಗ ಪದ್ರಾಡು ವರ್ಷಗರ ಆಪುಂಡ ಅಂದ್. ರಡ್ಡು ದಿಂತ ಉತ್ಸವ ಆಪುಂಡ ತುಳುಂಜೆನ ರಡ್ಡು ದಿಂತ ಬ್ರಹ್ಮಕಲಶದ ನೇಮ ಬೇತಪ್ಪನ ಕಾಲದ ನೇಮ ಹಾ, ಬೇತ. ಅಂದ್. ಬೊಕ್ಕ ನೆಟ್ ವಿಶೇಷತೆ ಏನ ಪನ್ನಾಗ ಇತ್ತೆ ಮರಣ್ಲ ಪದ್ನಾಲ್ಕು ಕಾಲದ ನೇಮ ನಡತಂಡೆ ಐದು ಬೊಕ್ಕ 17 ತಾರೀಕಿಗೆ ಪರಕೆದ ನೇಮ ನಡತಂಡೆ ನಡಿಕೊಪ್ಪಳದ ತನ್ನೆ ಪೂಜಾರ್ಲ ಪುಲ್ಲೆಲ್ಲ ಪರಕೆದ ನೇಮ ನಡತಂಡೆ I T ಪಿರುವದ ಬಲಿ ಇಚ್ ಕಾಲದ ನೇಮಗೂ ಮಾತ್ರ ಇತ್ತೆ ಎಲ್ಲಂಜಿ ಬ್ರಹ್ಮ ಪರಕೆದ ನೇಮ ಪೂರ ಕಟ್ಟು ಕಟ್ಟಲೆ ಕಟ್ಲದ ನೇಮ ಮಾತ್ರ. ಒಂದು ವರ್ಷದ ನೇಮ ನೇಮಗೂ ಮಾತ್ರ ಪಿರಿವದ. ಸಂಪ್ರದಾಯಬದ್ಧವಾದ ಸಂಪ್ರದಾಯಬದ್ಧ ನಡಪ. ಬಂಡಿ ವೈಪೋಡು ಬಂಡಿ ವೈಪು. ಬ್ರಹ್ಮ ಕಲಶಗ್ಲ ಪಿರುವದ ಬಲಿ ಪರಕೆದ ನೇಮೋಡು ಬಂಡಿ ವೈಪೇರು ಬಂಡಿ ಉಲ ಇರ್ದು ಮೂಜಿ ಉಲ ಇಡ್ತೇವೆ ಇದೇ ಪಿದೆ ಪೋರೆ ಕಂಡ ಜಪ್ಪರೆ. ಕಂಡ ಜಪ್ಪರೆ ಕಾಲದ ನೇಮಗೂ ಕಂಡ ಜಪ್ಪುಡು ಬಬ್ಬುನು ಭೇಟಿ ಮಲ್ಪುಡು ಬನ್ನಾಗ ಉಲ್ಲಾಲ್ದಿನ ಭೇಟಿ ಮಲ್ತು ಬತ್ತದ ಬಬ್ಬುನು ಭೇಟಿ ಆದ ಬಿರ ತಿರ್ಗದ ಬರೋಡು ಬೊಕ್ಕ ದೆಪ್ಪುನಿ ಕಿಶೋರಣ್ಣ ಆ, ಭಂಡಾರ ಪಣಪನ ಸೊತ್ತು ಹ್ಮ್ ಅವು ಅಮೂಲ್ಯ ಆಗಿನವು ಐತ ಬಗ್ಗೆ ದಾಲ ಸತ್ಯ ಆಂಡ ಅವೇನು ಇಂಚಿನವುಲಿ ದಿವ್ವೋಡು ಬಂಡ ದಾಲ ಕೆಲವು ಕ್ಷೇತ್ರದ ಚರಿತ್ರೆಯನ್ನು ತೋನಾಗ ಹ್ಮ್ ಇಜ್ಜಿ ಭದ್ರತೆ ಬೋರ್ಡ್ ಒಂದಾತೆ ಅಂದನ್ ಸತ್ಯ ಭಂಡಾರದ ಗೊಟ್ಟೆ ಬಂಡ ಅವುಲು ಭದ್ರತೆ ಓಲಿಕೊಂಡು ಬೋರ್ಡ್. ಅವೇನು ತೂವನ್ನ ಕುಲು ಓಲುಲ್ಲೇರು ಐಕ ರಕ್ಷಣೆದ ಬಲಿಷ್ಠೇರು ಓಲುಲ್ಲೇರು ಅವುಲು ದುಂಬುಡದಿಂಚ ಇತ್ತೆನ ಕ್ರಮ ಕಂಗಿ ಬರ್ತುಡು ದೆಪ್ಪುನಿ ಗುತ್ತುಡು ಐಕ ಬಲಿಷ್ಠ ತೆಡವೇನು ಬಾರಿ ಜಾಗೃತೆಡು ದೇವೊಂದಿತ್ತೇರು ದೇವೊಂದಿತ್ತೇರು. ಐಡೊಕ್ಕ ಒಂಚೂರು ವೈಮನಸ್ಸು ಬರ್ಪುನ ಸಹಜ ಮನುಷ್ಯ ಐಡೊಕ್ಕ ಐಕ್ ರಡ್ಡು ಕಡೆಲ ಹೊಂದಾಣಿಕೆ ಆದ ಒಂಜಿ ಕಡೆ ಬಟಾರದಿಲ್ಲ ಬಟಾರದಿಲ್ಲ. ನಿಘಂಟು ಮಲ್ದಾರ ಐದು ಬೊಕ್ಕ ನನ ಅವುಲು ಅವುಲು ಬೊಡ್ಚಿ ಬೊಡ್ಚಿ. ಕ್ಷೇತ್ರನೇ ಉಂಡು ಕ್ಷೇತ್ರನೇ ಉಂಡು. ಕ್ಷೇತ್ರುಡು ಜುಮಾದಿ ತಾಕತ್ತು ಕೊರ್ನಂಚೆತ್ತುನ ಲಕ್ಷೋಪಲಕ್ಷ ಭಕ್ತರುಲ್ಲೇರು ಸತ್ಯ ಒಂಜಿ ರಡ್ಡತ್ತು ಲಕ್ಷೋಪಲಕ್ಷ ಭಕ್ತರುಲ್ಲೇರು ಅಪ್ಪ ನಾನು ಭದ್ರತೆ ಮಲ್ಪೆರೆ ಬೋಡಾಪುನಂಚೆತ್ತುನ ವ್ಯವಸ್ಥೆಲು ಉಂಟು ಸತ್ಯ ಈತ ವ್ಯವಸ್ಥೆ ಪುನಗ ಆ ಒಂಜಿ ಭದ್ರತೆ ನಿಕುಲು ಕ್ಷೇತ್ರಡೇ ಭಂಡಾರದಿಲ್ಲ ಮಲ್ತಾರೆ ಭಂಡಾರ ಅಂದ್. ಭಂಡಾರದ ಆ ಭದ್ರತೆ ಮಲ್ತದೆ ಆ ವ್ಯವಸ್ಥೆ ಮಲ್ತಾರೆ ಅಪ್ಪಾಗ ಈ ಭದ್ರತೆದ ವ್ಯವಸ್ಥೆ ಮಲ್ತಾರ ಅವಳು ಒಂಜಿ ತೂವಂಡ್ರೆ ಅಂದೊಂದು ಜನ ಬಡ್ಚ ಇತ್ತೆ ನಮ್ಮ ದೈವಗು ಪ್ರತಿ ಸಂಕ್ರಾಂತಿ ಸಂಕ್ರಾಂತಿ ಅವು ಅತ್ತಿನ ದಂಡ ಪರಕೆ ಬತ್ತಂಡ ಒಂತೆ ನೇಮ ತಂಬಿಲ ನಾನೊಂಜಿ ಒಕ್ಕೊಂಜಿ ಪೂರ ನಡಪ ಅಂಚಂದ ನಡುಟು ಕಾಲಿ ಉಪ್ಪುಂಡತ್ತೆ ಅಂದ್. ಜನ ದೈವಸ್ಥಾನತ್ತೆ ಮತ್ತೆ? ಈ ಸಂದರ್ಭಡು ಆ ರೀತಿ ಮತ್ತೆ ರಕ್ಷಣೆ ದುಂಬು ಇಂಚೆತ್ತನ್ ಪನ್ನಾಗ ಈ ಪದ್ನಾಜಿ ಜಾಗದ ಕಲೆಗ್ಲ ಆ, ಪ್ರತಿ ವರ್ಷಲ ತಂಬಿಲ ಮಲ್ಪೊಡು ಕಡ್ಡಾಯವಾದ ಆ, ಪ್ರತಿ ವರ್ಷ ಪದ್ನಾಜಿ ಜಾಗದಕ್ಕುಲ ಓಮ ತಂಬಿಲ ಸೇವೆನ ಕೊರಡು ಹ್ಮ್ ಒರಿ ಒಂಜಿ ವರ್ಷ ರಡ್ಡು ವರ್ಷ ತಂಬಿಲ ಕೊರ್ಜನ್ನಾಂಡ ಹ್ಮ್ ಮೂಜಿನ ವರ್ಷ ಆಗ ಅಜಕಾಯಿಗೆ ತಾರೆ ಪಾಡ್ನ ಕ್ರಮ ಇಚ್ಚಿ ಅಕ್ಕಿಚ್ಚಿ ಆ ಆಯಗೈಟ್ ಉವೇ ರೀತಿದ ಪಾತೆರ್ನ ಅಕ್ಕಿಚ್ಚಿ ಆಯ ಅಕ್ಕನ ಕಲಿಯೊಂಡೆ ಎಂದು ಲೆಕ್ಕ ಆ, ಆ ಒಂಜಿ ಗಟ್ಟಿ ನಿರ್ಧಾರ ಗಟ್ಟಿ ನಿರ್ಧಾರ ಉಂಟು ಆ, ಅಂಚಾದ ಇತ್ತೆ ಪದ್ನಾಜಿ ಜಾಗದಕ್ಕುಲ ತಂಬಿಲ ಕೊರ್ಪೆ ಕೊರ್ಪೆರ್. ಈ ಕಟ್ಲೆ ದುಂಬುಡ್ದಂಚಿ ನಡತೊಂದು ಬತ್ತಿನ ಆ. ಆ ರಡ್ಡು ತಂಬಿಲೋ ನೇರ್ಲ ಉಂತ ಇರಂದಾಂಡ ಆಗ ಅಜಕಾಯಿ ಕಲ್ಲಿಗೆ ತಾರಾಯಪಣ್ಣ ಅಕ್ಕಾವಡು ಬಟ್ಟಲ್ದ ಗಂದೋಗು ಕೈ ಕೊರ್ಪಿನ ಅಕ್ಕಾವಡು ಅತ್ತ ಒಂದೇ ಬೇತೆ ಊಲ ನಿರ್ಧಾರ ದೆತ್ತೊಂಚತ್ತನ ಅಕ್ಕ ಆಗಿ ಇಜ್ಜಿ ಪನ್ಪಿನಂಚತ್ತನ ಆ, ಒಂದು ಎಡ್ಡೆ ಡಿಸ್ ಎಡ್ಡೆ ನಿರ್ಧಾರ ಎಂಚಗೆಂಡ ಅಲ್ತ ಒಂಜಿ ಆಡಳಿತ ವರ್ಗ ಅಂದ್ ಒವೇ ಕಾರಣಕ್ಕೂ ತಪ್ಪಂದ್ರೆ ನಿಕುಲೇ ಪಾಡ್ದಿನ ಅಂಜಿತ್ತಿನ ಅಂದ್ ಒಂಜಿ ನ್ಯಾಯೋಚಿತ ಬೇಲಿ ಬೇಲಿ ಮತ್ತೆ ಕೆಲವು ಕ್ಷೇತ್ರ ಉಂಟು ಹ್ಮ್ ಮಸ್ತ್ ಗುತ್ತುಲಿಪ್ಪ ಭಾರಿ ಪ್ರಾಚೀನ ಕ್ಷೇತ್ರಲಿಪ್ಪ ಆ ಗುತ್ತುಡು ದೈವಳು ದಮ್ಮಯ ಬಾಡು ಅಂದ್ ನಿಕುಲು ಗುತ್ತುದ ಕುಲುಂತೋಡು ಇಜ್ಜಿನ ನಿಕಲ ಬಾಳೆ ಉಂತೋಡು ತೋಡುಂತು ಇಂಚ ದಮ್ಮಯ ಬಾಡಿನ ಪರಿಸ್ಥಿತಿ ಉಂಟು ಅವೇ ದೈವ ದಮ್ಮಯ ಬಾಡಿನ ಇರ್ತದೆ ಹ್ಮ್ ದೈವ ಪಾತ್ರೆಂಡ ಅವು ಕೂಡ ವ್ಯತ್ಯಾಸ ಪುನಃ ದೈವನ ಪಾತ್ರಿಯ ಆತಂಡ ವಿಷಮಕ್ಕಲೆನ ವಿಷಮಕ್ಕಲ ಆ ಐಡ್ದು ನಿಕುಲೇ ಜಾಗೆ ಜಾಗದ ಕುಲ ನಿಘಂಟು ಮಲ್ತದ ಸತ್ಯ ಇಂಚ ತತ್ತಂಡ ಇಂಚ ಇಂಚ ಬತ್ತಂಡ ಇಂಚ ಮರ್ಯಾದೆ ಅಂತ. ಪರಮ ನಿಘಂಟು ಮಲ್ತನ ಭಾರಿ ಅಡ್ಡು ಒಂದೊಂದು ಭಾರಿ ಆದರ್ಶ ಅಂತ. ಆದರ್ಶ ಬೊಕ್ಕ ವರ್ಷಗಿರಿಗೆ ಎಲ್ಪುಡ್ದು ಎನ್ಪ ಪರಕೆದ ತಂಬಿಲಾಪುನು ಹಾ ವಾ ಪರಕೆದ ತಂಬಿಲ ಆಪಣದ ಮುಕುಲ ತಂಬಿಲ ಕಟ್ಟ ಆವಡಿ ಹಾ. ಅವು ಕಟ್ಟು ಕಟ್ಲದೈನ ಪೂರ ತಂಬಿಲೊಂಡ ಅವು ಪೂರಲ ಆವಡಿ ಹಾ ಇತ ಎಂಕಲ ಊರುಡು ಹಾ. ಸಮಾರಾಧನೆ ಹ್ಮ್. ಪದ್ನಾಜಿ ಗುತ್ತುಂಡು ಪದ್ನಾಜಿ ಉಳ ಗೊತ್ತುಂಡು ಗೊತ್ತುಂಡು. ಮುಕ್ಲಿಗೆ ಮಾತರಿಗಳ ಸಮಾರಾಧನೆ ಉಂಟು ಸಮಾರಾಧನೆ ಉಂಟು. ಒಂಜಿ ವರ್ಷ ಒಂಜಿ ಗುತ್ತು ಒಂಜಿ ವರ್ಷ ಗುತ್ತು ಇಂಚ ಬತ್ತದು ಅಕ್ಲೆಗ್ ರಡ್ಡು ವರ್ಷ ನಮ್ಮ ಏತೋ ವರ್ಷ ಹಿಡ್ದು ಒಕ್ಕ ದಿಕ್ಕು ನಾವು ಇಂಚ ಸಮಾರಾಧನೆ ಅವು ಕಟ್ಟು ಅಂದ್. ಅವು ಮಲ್ಪೊಡೆ ಅಕುಲು ಮಲ್ಪೊಡೆ. ಅಂದ್ ಇಂಚ ಪೂರ ಕ್ರಮ ಉಂಡು. ಅಂಚೆನೆ ಮೂಲೊಂಜಿ ಓಮ ತಂಬಿಲ ಅಂತ ಓಮ ತಂಬಿಲ ಪ್ರತಿ 14 ಜಾಗದಕ್ಕಲು ಓಮ ತಂಬಿಲ ಕೊರಡು ಬೊಕ್ಕ ಪರಕೆದ ಓಮ ತಂಬಿಲ ಪರಕೆದ ನೇಮ ಒಂದು ಪೂರ ನಡತೊಂದುಂಡು. ಅಂಡ ಈ ನಡಿಬೆಟ್ಟದ ಜುಮಾದಿಗ್ಲ ಈ 10 ಮಂದೆ ಪಂಜುರ್ಲಿ ತಿಂಗೋಲದ ಮಣ್ಣಿಡಿತ ಬಾರಿ ಒಂಜಿ ಸಂಬಂಧ ಇತ್ತು ನಂಚತನ ದೈವ. ಏಕೆ ನಿದರ್ಶನ ಏನ ಪಣ್ಣಾಗ ಈರವ್ಲು ನೇಮ ಕಟ್ಟಿದ್ದಾರೆ ಆ ಪಂಜುರ್ಲಿ ಅಂದ್ 2014 2018 ಜೀರ್ಣೋದ್ಧಾರಕ್ಕೆ ಜಪ್ಪುನಾಗ ಐಕೊಂಜಿ ಯಾನು ನಿಕಲ್ನ ನೇಮಕಟ್ಟುನ ಪದ್ಮನಾಭ ಬೊಂಬದೇರಿ ಒಂಜಿ ಕೋಟಿ ನಮಸ್ಕಾರ. ಎಂಗೊಂಜಿ ಅವಕಾಶ ಮಲ್ತು ಕೊಡ್ತೀನ ಐತೆ ಕೆ ಸಿ ಕಾಮತ್ ಐತ ಕಾಂಟ್ರಾಕ್ಟ್ ವಹಿಸ್ಕೊಂಡಿರು. ಆ ಪೊರ್ತುಡು ಐತ ಪಿರವ್ರದ್ದು ಒಂಜಿ ಮರ ಇತ್ತನ್ನು, ಆ ಮರಕ್ಕೆ J C B J C B ಪಾಡ್ನಾಗ ಒಂಜಿ ಸರ್ಪೆ ಆ J C B ತೊಟ್ಟು ಬತ್ತಾನೆ. ಅದೇ ಉಂಜತ್ತು 7 ಸರ್ಪೆ ಬೈದಾನೆ. 7 ಸರ್ಪೆ ಬರ್ತದೆ. ಅವೇನು ಉಂಜೆ ಕೊಂಚೂರು ತಾಗದಿತ್ತು ಅವೇನು ಪುತ್ತೂರು ಗುಂಜಿ ಬಟರ್ನಾಡೆಗೆ ಅವೇನು ಕಡಪುರದ ಐತ ಟ್ರೀಟ್ಮೆಂಟ್ ಇನ್ನುಂಟು ಅವೇನು ಮಲ್ಪರೆ ಕೊಡ್ತುಂಡು. ಅದಗ ಪೋಡಿಗ್ಯಾನ್ ಒಂದು ದಾದಾ ಒಂದು ಪಂಡ ಒಂಜಿ ಸರ್ಪೆ 7 ಸರ್ಪೆ ಬರ್ತುಂಟು ಪಣ್ಣಾಗ ಅಂದ್ ಅದಗ ಪ್ರಶ್ನೆ ಪಾಂಡೆ ಅಷ್ಟಮಂಗಲ ಪ್ರಶ್ನೆ ತೋಜಿ ಬತ್ತನ ಪಣ್ಣಾಗ ಈ ಜುಮಾದಿನ ಮಲ್ಪೋಡು ದುಂಬು ಸುರು ಆ ತಿಂಗೊಲದ ಮಣ್ಣೆಡಿತನ 10 ಮಂಡೆ ಪಂಜುರ್ಲಿನ ಮಲ್ಪೋಡು ಅವೇನು ಮಲ್ತಾರಂದಾಂಡ ಬೋಡ್ತಿನಾತ ಸಂಪತ್ತಲ ಬರ್ಪುಂಡು ನಿಕಲ್ನ ಬೇಲೆಲ ಆಪುಂಡು ಇಜಿಂದಾಂಡ ಈ ಮಲ್ಪರೆ ಬುಡ್ಪುಜೆ ಬಂಟೇನೆ ಆಯೆ ಅಂದ್ ಮಲ್ಪರೆ ಬುಡ್ಪುಜೆ ಬಂದ್ ಕಡೆಗೆ ಅವೇನು ಮಲ್ಪಂದೆ ಮಲ್ಪರೆ ಆಯ್ನೇಚ್ ಆತ ಶಕ್ತಿ ಪ್ರದಾವ ಇಂಚಿತ್ತನ ಪಂಜುರ್ಲಿ ಅವಳು ಈ ಜುಮಾದಿಗೆ ಸರ್ವ ರೀತಿಯ ಸಹಕಾರಣ ಕೊರೊಂದು ಬತ್ತನ ಅಂಚಿತ್ತನ ಪಂಜುರ್ಲಿ ಪಂಡ ಪಂಜುರ್ಲಿ ಬಂಡ ಭೂಮಿದ ಅಧಿಕಾರದ ಆದಿದ ಅಂತೆ ಜುಮಾದಿ ಅಡೆ ಬರೊಡ್ಡ ದುಂಬುದಾಯೇನೆ ಆಯ್ ಬೊಕ್ಕ ಈ ಜುಮಾದಿ ಸುರುಕು ನೆಲೆಯಾನಗ ಮಲ್ತನಂಚಿತ್ತನ 5 ಜಾಗ ಉಂಡ ಆ 5 ಜಾಗಟ್ಲ ಜುಮಾದಿ ಉಂಟು. ಪಂಜುರ್ಲಿ ಜುಮಾದಿ ಉಂಟು, ಜುಮಾದಿ ಉಂಟು, ಪಂಜುರ್ಲಿ ಪಂಜುರ್ಲಿಲ ಉಂಟು. ಅವು ಭಾರಿ ಪ್ರಾಮುಖ್ಯತೆ. ಇತ್ತೆ ತಿಂಗೋಲದ ಇಲ್ಲಾಡು ಜುಮಾದಿ ಉಂಟು, ಪಂಜುರ್ಲಿ ಉಂಟು. ಮುಡ ಇಲ್ಲಾಡು ಜುಮಾದಿ ಉಂಡು, ಪಂಜುರ್ಲಿ ಉಂಟು. ನಾಲದಡಿಟ್ಟು ಜುಮಾದಿ ಉಂಡು, ಪಂಜುರ್ಲಿ ಉಂಟು. ಚೌಟರ್ ಇಲ್ಲಾಡು ಜುಮಾದಿ ಉಂಡು, ಪಂಜುರ್ಲಿ ಉಂಟು. ಐದು ಬಕ್ಕ ಪುತ್ತೂರು ಬಾಲಿಕೆ ಏರ್ನ ಮೈನ್ ಶೆಟ್ಟಿ ಪಾಲನ ಇಲ್ಲಿ ಆರ್ನ ಇಲ್ಲಾಡ್ಲ ಜುಮಾದಿ ಉಂಡು, ಪಂಜುರ್ಲಿ ಉಂಟು. ಒಂದು 5 ಜಾಗನ ಸೇರಿದು ಜುಮಾದಿ ಸುರು ಸಾನ್ನಿಧ್ಯ ಮಲ್ತೀನಿ ಆ ನಾಲದಡಿ ಉಂಬು ಚೌಟನ ಮಣ್ಣೆಡು. ಐದು ಬಕ್ಕ ನಡಿಬೆಟ್ಟುಗೋ ಬತ್ತೀನಿ ಆ ಪಾಲೇರ್ದ ಪಡ್ಡೆ ತೋಡೂರ್ದು ಮುಡೆ ನಡು ಜಾಗ ನಡಿಬೆಟ್ಟು ಒಂದು ಮಲ್ಪಾಯಿ ಮೂಲ ಸಾನ್ನಿಧ್ಯ ಐಟೆ ಬತ್ತ ಕುಣಿಯೂರು నుంచెత్తನ ಜಾಗವು ಐಕ ಐಂದಾಲ ಪಂದ ಮಲ್ತದ್ದು 5 ಜಾಗದ ಕಟ್ಲೇನು ಕರೆಪ ಪಾಲೇರ್ದು ಪಡ್ಡೈ ತೋಡುರ್ದು ಮೂಡೈ ಪಾಲೆ ಬಂಡ ಪಾಲೆದ ಮರ ಪಾಲೇರ್ದು ಪಡ್ಡೈ ತೋಡುರ್ದು ಮೂಡೈ ನಡು ಜಾಗನ ನಡಿಬೆಟ್ಟು ನಡು ಜಾಗ ನಡಿಬೆಟ್ಟು ಭಾರಿ ಸೋಕದ ಇತ್ತೆಲ್ಲ ಪಂಜುರ್ಲೆಗೆ ಈ 5 ಜಾಗದಕ್ಕೂ ಕೋರಿಕೊರೋಡು ಏರು ಸುರು ಮೂಲೋಡು ಈ ಜುಮಾದಿ 5 ಜಾಗನ ಸೃಷ್ಟಿ ಮಲ್ತದ ಆ 5 ಜಾಗದಕ್ಕೂ ಐಕ ಕೋರಿ ಕೊಡ್ದು ಐತ ಕಟ್ಲೇನು ಕರ್ಪೋಡು ಕರಿಪೋಡು ಪರಿಪೊರ್ಲದ ಒಂಜಿ ಕಟ್ಟುಪಾಡು. ಬೊಕ್ಕ ಬಾರಿ ವಿಶೇಷತೆ ಏನ ಪಣ್ಣಾಗ ಈ ನಡಿಬೆಟ್ಟದ ಮಣ್ಣೆಡು 14 ಜಾಗದಕ್ಕಲ ಬಾರಿ ಅನ್ಯೋನ್ಯತೆಡು ಬಾಂಧವ್ಯೋಡು ಮೋಕೆಡು. ಈ ಬಿಲ್ಲವ ಸಮುದಾಯದಪ್ಪ ಬಂಟ ಸಮುದಾಯಪ್ಪ ಅಥವಾ ಬೇತ ಜಾತಿ ತಲುಪ ಬಾರಿ ಮೋಕಿಡು ಬಾಂಧವ್ಯಡು ಇನಿ ಮುಟ್ಟಲ ಎಂಕಲಿಗೆ ಸರ್ವಸ್ವಲ ಎಂಕಲ್ನ ಅಪ್ಪೆ ಜುಮಾದಿ ಪನ್ಪಿನ ನಿಟ್ಟಿಡು ಈ ಒಂಜಿ ಕ್ಷೇತ್ರ ನಿನ್ನೆ ಮುಟ್ಟ ನಡಪ ಒಂದು ಬತ್ತೀರ ಅಥವಾ ಇಪ್ಪೊಡೈತೆ ರಾಯಗಂಡ ಅಲ್ತ ಆದಿ ಓಡಿಜಾರುಲ ಬಜ್ಜೆ ದುಗ್ಗುಲ ಅತೆ ಅಕುಲು ಪೂಜಾರ್ಲೆ ಅಂದ ಪೂಜಾರ್ ಐದೊಕ್ಕ ಬಂಟೇರು ಬಂಟೇರು ಐತೊಟ್ಟಿಗೆ ಜೈನೇರು ಜೈನೇರು ಆದಿ ಅರತನ ಇಂಚಾನಗವಲು ಸಾಮರಸ್ಯ ಇಪ್ಪೊಡೆ ಇಪ್ಪೊಡೆ ಇಜ್ಜಿಂದನ್ನ ನಡಪೆರೆ ಸಾಧ್ಯ ಸಾಧ್ಯ ಅಂಚಿನೊಂಜಿ ಬಾಂಧವ್ಯದ ಬಾಂಧವ್ಯದ ಜಾಗ ಇತ್ತೆ ನಮಕ್ ಈ ಪೂರ ಇಡೀ ಊರು ಸೇರಿದ ಅಪ್ಪನ ಉತ್ಸವ ಅಂತ ದೈವದ ಕಾರ್ಣಿಕ ಮಸ್ತಿಪ್ಪು ಐತ ಬಗ್ಗೆ ಬನರೆ ಅಳತೆ ಮಲ್ಪೆರೆ ನರಮಾನಿ ಅತ್ ಅಂತ ಅತ್ತಂಡ ಈರ್ನ ಮೀಡಿ ಅತ್ ಅತ್ತಂಡ ಇತ್ತದ ವಿಜ್ಞಾನ ಜಗತ್ತತ್ ಸತ್ಯ ದೈವದ ಕಾರ್ಣಿಕವು ಆಂಡಲ ದೈವದ ಪಾತ್ರಿತ್ವದ ತೊನ್ನಕು ಅವು ಕಟ್ಟುನ ಕುಲಾದಿಪ್ಪು ಅಲ್ಪ ಬೊಲ್ಗುಡೆ ಬತ್ತುನ ಕುಲಾದಿಪ್ಪು ತತ್ರ ಬತ್ತುನ ಕುಲಾದಿಪ್ಪು ಮಾತೆರೆಗಳ ದೈವ ಆವೇಶ ಆಪುಂಡತ್ತೆ ಕಾಲಿಡ್ದು ಕೀಲು ತತ್ತಂಡ ಪೋಂಡತ್ತೆ ಪೋಂಡಿ ಏತು ದೈವದ ಕಾರ್ಣಿಕೆತ್ತನ ಕಲಿಗೊಡೆ ಇಂಚ ಪನ್ಪಿರತ್ತೆ ಕಾಲುಗಳಿಗೆಡಿಂಚ ಪದ್ನಾಜಿಗೆ ಏತನಿಗೆಲ್ಲ ನುಡಿ ಕಟ್ಟು ಇಂಕ ಅವು ಗೊತ್ತಿಜಿ ಲೆಕ್ಕ ಪಂಡ್ರೆ ಬರಂತೆ ಏತ ಏತ ಗಲಿಗೆಡು 24 ಗಲಿಗೆಡು 24 ಗಲಿಗೆ ಒಂಜಿ ಕಾಲುಗಳಿಗೆ ವಿಷ ವಿಷ ಬರಂದೆ ಪೋಂದ ಇಂಚಿನ ಸಂದರ್ಭಗಳು ಅವಳೊಂದು ಚೂರು ವ್ಯತ್ಯಾಸ ಆನಂದಂಡ ಕ್ಷೇತ್ರಗ ಅಪಚಾರ ಅಂತ ಅತೆ ಆಡಳಿತ ಮಲ್ಪೌನಕ್ಲಿಗೆ ಅಪಚಾರ ಸತ್ಯ ದೈವದ ಕಾರಣಿಕಗಂತೂ ನಮ್ಮ ಕೌಲೊಂಜೊಂದು ಅಪಗ ಈ ದೈರನು ಜುಮಾದಿ ಕೇರ್ನಾಗ ನಿಕುಲು ಕನನೀರು ದೆತ್ತದ ಬುಲಿಪುನಾಗ ಆ ಒಂಜಿ ಬುಲಿಪುಗು ದೈವ ಒಲಿದು ಅಂತ ಅವೇನು ಮಲ್ಪುನ వంಡ ಇಟೊಂಜಿ ಸತ್ಯ ರಡ್ಡು ಪಾತೆರನೆ ಖಂಡಿತ ಪಂಡ ಈ ಆವು ನೇಮ ಆಪುಂಡು ಎಂಕಲ ಮಲ್ಪ ಪಂಡದು ಬೋಂಡ ದಾದಾನ್ಲ ಹೆಚ್ಚಿಗೆ ಕಮ್ಮಿ ಆವು. ಖಂಡಿತ ಖಂಡಿತ. ಪಂಡ ಅವಳು ದೈವದ ಮಿತ್ತು ಇಪ್ಪುನು ನಿಕಲ್ನ ಕಾಸತ್ತು, ಕಾಸತ್ತು, ನಿಕಲ ಅವಳು ವೈಭವತ್ತು, ಖಂಡಿತ. ಅತ್ತನ ನಿಕಲ್ನ ಏತ ತಾಕತ್ತತ್ತ ಅವಳು. ಎಂಕುಲೆಗ್ ಜುಮಾದಿನ ಒಂಜಿ ನುಡಿ ಆಪುಂಡು ಯಾಪಲ, ಇಂಕ್ ಒಂಜಿ ರೂಪಾಯಿ ಕೊಡ್ತೀನಿ ಅಲ್ಲ ಒಂಜಿ, ಒಂಜಿ ಕೋಟಿ ಕೊಡ್ತೀನಿ ಅಲ್ಲ ಒಂಜಿ. ಅತೆ. ಕೋಟಿ ಕೊಡ್ತೀನಿ ನಾನು ಮಂಡೆ ಒಂದು ಬಲಿ ಬೈಚಿ, ಒಂಜಿ ರೂಪಾಯಿ ಕೊಡ್ತೀನಿ ನಾನು ದಗದಿಚ್ಚಿ. ಇಂಕಿಯೇರು ಶರಣೋ ಪಂದ ತರ ತಗ್ಗಯರ ಅಕಲಿನ ತರ ದರ್ಪತೆ ನಡಪಾದೆ ಪಂದ. ಅತೆ ಯಾನವು ಕನ್ನಡ ತೂತೆ ನಮ್ಮ ಆರು ಮಧುಬಣ್ಪಿನಾರು ಇರ್ತ ರಾಮದಾಸ್ ಶೆಟ್ರು, ರಾಮದಾಸ್ ಶೆಟ್ರು ಅಂತ ಅವು ಒಂಜಿ ಆರು ದೈವಡ ಪಾತೆರ್ನಾಗ ಅಂತ ಒಂಜಿ ಕನ್ನಡ ನೀರೇ ಬರ್ಪುನ, ನೀರೇ ಬರ್ಪ ಅರೆಗಲ ಅಂಜೇನ ಅಲ್ಪ ಬರಿ ಟುಂತು ತುಪಿನಗ್ಲಿಲ್ಲ ತೂಪಿನ ಒಂಜಿ ಆತ ಪ್ರೀತಿ ದೈವದ ಒಂಜಿ ನಿರಹಂಕಾರ ಅಂತ ಒಂಜಿ ಅವು ಅವು ಆ ಕಾರ್ಣಿಕ. ಬೊಕ್ಕ ಎಂಕುಲು ಮಸ್ತ್ ತೂತ ಆರು ಪರಿಪೂರ್ಣವಾದ ಜುಮಾದಿರದಲ್ಲ ಪಂಡೆರಡ ದರ್ಶನ ಕೋಲ ಬೋರ್ಡ್ ಇಚ್ಚಿ ಆ ರೈಟ ಉಂತದ್ದು ಸಾನದಿದ್ರು ಪಂಡೆರಡ ಅವ 100% ನಡಪುಂಡು. ಅದೇ ಏಪನ್ನಾಗ ಐತೆ ಇನ್ನೆಲ್ಲ ಎಂಚುಂಡು ಮೈಂಡ್ ಸೆಟ್ ಪಲ ಅರ್ನ ಇಲ್ಲದಾರ ಪುತ್ತೂರು ಬಾಲಿಕೆದಾರ ಅಂಚಾದ ಒಂಜಿ ಒಂದು ಬೈದಂಡು ಅಂದು ಆರ್ನ ಪ್ರತಿರೂಪನೇ ಒಂಜಿ ಮನೆ ಮಂಚೋಡ್ದು ಆರದ ನಡು ಆ ಶಕ್ತಿ. ಈ ತುಳುನಾಡದ ಇತಿಹಾಸೋಡು ದೇವ್ ಪೂಂಜಾರದ ಬೊಕ್ಕ ಒಂಜಿ ಕಣನೆ ಬೊಡದನಂಚೆತ್ತನ ದೇವ ಪೂಂಜನ ಒಂಟಿ ರೂಪ, ಒಂಟಿ ಮುಗ ಮುಂಡ ಮಾತ್ರ ಕಣನೆ ಬೊಡದಿನ ಒಂಜಿ ರೂಪ ಜುಮಾದಿನ ಮಂಚ ಉಡದಿದ ಆರಾಧನೆ ಆಪುಣ ಅವು ನಡಿಬೆಟ್ಟದ ಮನ್ನಡು ಮಾತ್ರ ಪ್ರೀತಿದ ಕುಲ. ಕೆಲವು ಜನಕ್ಕೆ ಏನು ಅವು ದೇಗ ಆತ ಪೂರ ಕತೆ ಪನ್ಪಿನಿ ಜುಮಾದಿನ ಆತ ಪೊರ್ತು ದೇಗ ಮದಿಪುಣು ಪಂತ ಐತ ಕತೆನ ಅಂಚೆನೆ ಉಂಡು ಓಡಿಜಾರು ಬಜ್ಜೆ ದುಗ್ಗನ ಮೈನ್ ಶೆಟ್ಟಿ ಪಾಲನ ಪುರಾಪುಣು ಪನಂದ ಮಧುವನ್ನ ಕಂಡ ಉದ್ದ ಪನ್ಪರ ಉದ್ದ ಪನಂದ ಬರ್ಪುಜಿ ಅವಳು ಮಾತ್ರ ಅವಳು ಓಡಿಜಾರು ಆಚೆ ನಿಗ್ಲೆಗ್ ಮಧುವನ್ ಒಂತೆ ಪಂಡ ಒನ್ ಪೇರು ಮಧುಬಂಡ್ರನೆ ಬರ್ಪುಜಿ ಅಂದೆ ಮಧುಬಂಡ್ರೆ ಬರ್ಪುಜಿ ಮಾರ ಅಂಚ ನಡಿಬೆಟ್ಟದ ಮನೆ ಕಿಶೋರನ್ನೇ ಮಧುಬಂಡ್ರೆ ಕಂಡಬಟ್ಟೆ ಪೂರ ಒನ್ ಪೇರು ಪೂರ.